ಸೊ ಮಾತಿರ್ಲ ಮದ್ರಂಗಿಗೆ ರೆಡಿನಾ ಸೂಪರ್ ಮಾತಿರಗ್ಲ ಅವರ ಹಾಯ್ ಪಲ್ಲ ಜೋರಾದ ಅವರ ಮಾತಿರ್ಲ ಕೈ ನಿಂಚ ಮಿತ್ತಂದೆರ್ಪಲೆ ನಮ್ಮ ವಿಕಿ ಫೋಟೋಗ್ರಾಫಿ ಟೀಮ್ ದ ನಿಕಲ ಒಂಜಿ ಬ್ಯೂಟಿಫುಲ್ ಫೋಟೋನ್ ಕ್ಯಾಪ್ಚರ್ ಮಲ್ಪಡು ಅರೆ ಬಾಪ್ರೆ ಈತ್ ಈತ್ ನೀಲಿ ನೀಲಿ ಅಂಗಿ lorry, blue lorry, red lorry, blue lorry, red lorry, blue lorry, red. By ನಕ್ಷತ್ರ ಮಾತ್ರ ಭಿನ್ನರೆಗ್ಲ ಇನಿಕಲ ಮುಖ್ಯದ ಶ್ರೇಯ ಮಲ್ಪನಂಚಿತ್ತಿನ ಸೊಲ್ಲಾಯಿನಂಚಿತ್ತಿನ ಆನೆ ಮೊಣದ ಗಣಪತಿನ ಸುಗಿತೊಂದು ಇನಿತ ಈ ಮದರಂಗಿದಲ್ಲಿ ಸಿನುಶುರು ಮಲ್ಪನಂಚಿತ್ತಿರ ಪುರ್ತು ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮರ್ಪ್ರಭಾ ನಿರ್ವಿಘ್ನಂ ಕುರ್ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದಾ ಸೊ ಮಾತ್ರಲ್ಲ ಮದರಂಗಿಗೆ ರೆಡಿನಾ ಅರೆ ಬಾಪ್ರೆ ಈತ್ ಈತ್ ನೀಲಿ ನೀಲಿ ಅಂಗಿ ಪಾಡ್ದು ಈತ ಚಪ್ಪ ಇತ್ತರಿಂದ ಮದ್ರಂಗಿ ಕೊಂಚಿ ಕಲೆ ಬರುವ ಪಲ್ಲೆ ರೆಡಿನಾ ಶ್ರೀರಕ್ಷಣ ಲೆಪ್ಪರೆ ರೆಡಿನಾ ಜೋಕುಲು ಮಾತ್ರ ರೆಡಿ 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 ಬರ್ಪೇರು ಓಕೆ ಇತ್ತ ಎಂಕ್ ಏರ್ ಮಾತ ಬ್ಲೂ ಸಾರಿ ಪಾಡ್ದಾರ ಅಕ್ಕಲ ಒಂಚೂರು ಸೌಂಡ್ ಬ್ಲೂ ಸಾರಿ ಪ್ಲಸ್ ಬ್ಲೂ ಡ್ರೆಸ್ ಅಲ್ಲ ನಿಕುಲು ಮೆಲ್ಲ ಎಸ್ಕೇಪ್ ಆಯರಿ ಇಚ್ಚಿ ಓಕೆ ನಿಕುಲ್ ರೆಡಿನಾ ಉಲ್ಲಾಯಿಕೆ ನೋಡು ಸ್ವರ ಹಾ ಅದೇ ಶ್ರೀರಕ್ಷಾ ಓಕೆ ಯಾನ್ 3 2 1 ಬಂದ್ಬೆ ಮಾತ್ರಲ್ಲ ಒಟ್ಟಿಗೆ ಶ್ರೀರಕ್ಷಾ ಅನ್ಲಿಪ್ಪುಗ ಓಕೆನಾ 3 2 1 ಜೋರುಡು ಅರೆಗ ಕೇನೋಡ ಆರ್ ಫುಲ್ ಎಕ್ಸೈಟ್ ಆउट ವೇದಿಕೆಗೆ ಬರ್ರೆ 3 2 1 ಓಕೆ ಸೂಪರ್ ಇತ್ತೇನ ಲೆಫ್ಟ್ ಸೂಪರ್ ಸೊ ಮಾತಿರ್ನಲ್ಲ ಎನರ್ಜಿ ಲೆವೆಲ್ ಮಲ್ಪೋಡು ಪಾರ್ಟಿಸಿಪೇಟ್ ಮಲ್ತದು ವಿನ್ ಆಯ್ನಕ್ಲಿಗೆ ಪ್ರೈಸ್ ಉಂಡು ಓಕೆ ಅಲ್ಪನೆ ಬಾಕ್ಸ್ ಉಂಡು ಓಕೆ ಸೊ ಫಸ್ಟ್ ದ ಗೇಮ್ ಶ್ರೀರಕ್ಷಣ ಎಂಟ್ರಿ ಆಪಿನೇಡು ತುಂಬು ಒಂಜಿ ಗೇಮ್ ಗೊಬ್ಬುಗ ಐಕ್ ಮಾತ ಜೋಕ್ಲೇನ್ ಪೇರೆಂಟ್ಸ್ ನಕಲು ವೇದಿಕೆ ಕಡಪಾವಡು ಬೇಗ ಮಾತ ಜೋಕ್ಲೇನ್ ಕನ್ನಡದ ಕುಲೇರಂಡಲ ಉಲ್ಲೇರಾ ಇಂಗ್ಲಿಷ್ ತಕುಲೇರಂಡಲ ಉಲ್ಲೇರಾ ಪೂರ ತುಳುತ ಕುಲೇತಾ ಸೂಪರ್ ಮಾದರಿಗಳ ಅವರ ಹಾಯ್ ಪಲ್ಲ ಜೋರಾದ ಇದು ನಿಕುಲ್ ಬಾ ನೋಡು ಹಾಯ್ ಹಾಕ್ಲಿಗೆ ವಾಪಸ್ ಕುಡರ 3 2 1 ಹಾಯ್ ಎಸ್ ನಿಕ್ಲಿಗೆ ಆಡಿಯನ್ಸ್ ತೋಚಂದಿಲ್ಲೇರತಾ ಎನ್ನ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಇಡ್ಲೊಲ್ಲೇರ್ ರೈಟ್ ಹ್ಯಾಂಡ್ ಸೈಡ್ ಇಡ್ಲೊಲ್ಲೇರ್ ಗೇಮ್ ಮಸ್ತ್ ಸಿಂಪಲ್ ಓಕೆ ಆಡಿಯನ್ಸ್ ನ ಕಲ್ಲಡೆ ಪೋದು ಏರ್ ಕೈಗೆ ವಾಚಿನ ಜಿಂಜ ಕಟ್ಟೊಂದು ಬರ್ಪರ್ ಓಕೆ ಅಕುಲು ಈ ಗೇಮ್ ದ ವಿನ್ನರ್ ಆದಿಪ್ಪು ಓಕೆ ಏರ್ನ ಕೈಟ್ ಜಿಂಜ ವಾಚ್ ಇಪ್ಪುಂಡು ಅಕುಲು ಈ ಗೇಮ್ ದ ವಿನ್ನರ್ ಆದಿಪ್ಪು ಇತ ರೆಡಿನಾ ನಿಕುಲು ಆಡಿಯನ್ಸ್ ನಿಕುಲು ನಿಕಲ ವಾಚ್ನ ಅಕಲ ಕೈಕ್ ಕೊರ್ರೆ ಜಗನ ಕೈಕ್ ಕಟ್ಟೋಡು ಅವೇ ಕೈಕ್ ಕೊಂಡ ಅವು ಕೌಂಟ್ ಆಪುಚಿ ಓಕೆ ಆಯ್ತಾ ಸೊ ಜೋಕಲ್ ರೆಡಿನಾ ಗೇಮ್ ಅರ್ಥಂಡ ಎಸ್ ಸೊ ಆನ್ ದಿ ಕೌಂಟ್ ಆಫ್ 3 2 and 1 here we go rush yes so ಮಾತಿರ್ಲ ಇತ್ತ ಏರ್ನ ಕೈಟ್ ವಾಚ್ ಜಿಂಜ ಇಪ್ಪುಡು ಅಕುಲಿ ಕಾರ್ಯಕ್ರಮದ ಫಸ್ಟ್ ಗೇಮ್ ದ ವಿನ್ನರ್ ಆದಿಪ್ಪೇರು ಸೊ ಬರ್ತದ ಅನ್ನಾತು ವಾಚ್ ಕಲೆಕ್ಟ್ ಮಲ್ಪೊಡ್ಲಿಕ್ಕಲು ಓಕೆ ಏರ್ನ ಕೈಟ ಜಿಂಜ ವಾಚ್ ಇಪ್ಪುಡು ಅಕುಲಿ ಈ ಗೇಮ್ ದ ವಿನ್ನರ್ ಆದಿಪ್ಪೇರು 8 7 and 1 stop ಇತ್ತೆ ಬತ್ತಿನಕಲು ಮಾತ್ರ ಅವರ ಮಾತಿರ್ಲ ಕೈ ನಿಂಚ ಮಿತ್ತಂದೆರ್ಪಲೆ ನಮ್ಮ ವಿಕಿ ಫೋಟೋಗ್ರಾಫಿ ಟೀಮ್ ದ ನಿಕಲ ಒಂಜಿ ಬ್ಯೂಟಿಫುಲ್ ಫೋಟೋನ್ ಕ್ಯಾಪ್ಚರ್ ಮಲ್ಪಡು ಓಕೆ ಇತ್ತೆ ನಿಕಲ್ ರಪ್ಪ ಲೆಕ್ಕ ಮನ್ಪೋಡು ಏರ್ನ ಕೈಟ್ ಒಂಜಿ ವಾಚ್ ಉಂಡು ಜಪ್ಪುಲೆ ತಿರ್ತ ಒಂಜಿ ವಾಚ್ ತಿನ್ನಕುಲು ಜಪ್ಪುಲೆ ಯಾ 2 ವಾಚ್ ತಿನ್ನಕುಲು ಜಪ್ಪುಲೆ ತಿರ್ತ 3 ವಾಚ್ ತಿನ್ನಕುಲು ಜಪ್ಪುಲೆ ತಿರ್ತ 4 ವಾಚ್ ತಿನ್ನಕುಲು ಜಪ್ಪುಲೆ ತಿರ್ತ ಓಕೆ ಫೈನ್ ಎಂಗ್ಲಿಗೆ ವಿನ್ನರ್ ತಿಕ್ಕದಾಂಡತ ಬಲೆ ಓಕೆ ಇರ್ನ ಬುದರ್ ಫ್ರೀಡನ್ ಒಂಜಿ 2 3 4 5 6 7 ಬರಡು ಜೋರಾಯಿನ ಕೈ ತಾಡಿ ಕಮ್ ಆನ್ ಎವ್ರಿಬಡಿ ಕ್ಯಾನ್ ವಿ ಮೇಕ್ ಸಮ್ ನೈಸ್ ಓಕೆ ಇತ್ತೆ ಗೇಮ್ ಟ್ವಿಸ್ಟ್ ದಾದ ಪಂಡ ಏರ್ ಮಾತ ಜೋಕ್ಲಿಗೆ ವಾಚ್ ಕೊಡ್ತಾರೆ ಅಕುಲು ಹೊರ ಒಂಜಿ ಕಲಿಗೆ ವೇದಿಕೆ ದಂಚಿ ಬರಡು ರಪ್ಪ ಎಸ್ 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 ಹೆಂಗ ಬೇಗ ಬರಡು ಇದು ನಮ್ಮ ಮದುವಲ್ನ ಎಂಟ್ರಿ ಆಯ್ರುಂಡು ಐಡ್ ದುಂಬು ಪೂರ ಮುಲ್ಪ ತಿರ್ತುಂತಿ ಅಂಡಲ ಅರ್ಧ ಸಭೆ ಮಿತ್ತು ಅರ್ಧ ಸಭೆ ತಿರ್ತುಂತುಂಡಲ ಆಪುಂಡು ಓಕೆ ಸೊ ಸೌಂಡ್ ಸಿಸ್ಟಮ್ ದಾರ್ ಬಿ ರೆಡಿ ಎಸ್ ಅಂಜನೆ ಏರು ಮಾತ ವಾಚ್ ಕೊಡ್ತಾರೆ ಅರ್ಧ ಜನ ತಿರ್ತುಂತಲೆ ಈ ಮೇಟ್ ಬಲೆ
ಅಕ್ಕಲ್ ಕೊಡ್ತೀನಿ ಅಕ್ಲೆಲ್ಲ ಲೆಪ್ಪುಲೆ ಅಕ್ಲೇನ್ ಗುಡ್ರಾ ಪೂಜೆ ಫೋಟೋಗ್ರಾಫಿ ಬರೊಂದು ಇಜ್ಜೇರಾ ಶಾ ನಿಖಲ್ದ ಶಾ ಓಕೆ ಬತ್ತಾರ ಅರ್ಧ ಜನ ಮಿತ್ತು ಅರ್ಧ ಜನ ತಿರ್ತು ಓಕೆ ಹಾ ಬಲೆ ಅಮ್ಮ ಬಲೆ ಇಂಚಿ ಬಲೆ ಈಗರ ಒಂದುಲೆ ಈಗರ ಬಲೆ ಬರೋಡು ಇಂಚಿ ಇನಿ ನಾಚಿಕೆ ಮಲ್ಪೆರೆ ಇಜ್ಜಿ ಇನಿ ನಮ್ಮನೆ ಫ್ಯಾಮಿಲಿದ ಲೇಸ್ ಗೌಜಿ ಗಮ್ಮತ್ ಮಲ್ಪೆರೆ ಮದ್ರಿಂಗಿದ ಕಾರ್ಯಕ್ರಮ ಓಕೆ ಸೊ ವಾಚ್ ಕೊರ್ತಿನಕಲ್ ಪೂರ ಬತ್ತ ಇತ್ತದಾಲ ಇಜ್ಜಿ ಜೋಕ್ಲೆಗೆ ಪ್ರೈಸ್ ಖಂಡಿತ ತಿಕ್ಕೊಂಡು ನಮ್ಮ ಒಂಜಿ ರಟ್ಟು ಸ್ಟೆಪ್ ಪಾಡ್ರೆ ಮಾತ್ರ ಖಾಲಿ ರಡೇ ರಟ್ಟು ಸ್ಟೆಪ್ ಪಾಡ್ರೆ ಏರ್ಲ ಪಾಯ್ರ ಇಜ್ಜಿ ಓಕೆ ಸೊ ಮ್ಯೂಸಿಕ್ ರೆಡಿ ಉಂಡು ರಟ್ಟು ಕೈಲ್ನ ಪೊರ್ಲುಡು ಮಿತ್ತದಿರ್ತದೆ ಒಂಜಿ ರಟ್ಟು ಸ್ಟೆಪ್ ಮದ್ರೆಂಗಿ ಆತ ಅಂಚನೆ ನೆಕ್ಸ್ಟ್ ಗೇಮ್ ಗೊಬ್ಬುಗ ಅವೈಟ್ ಏರ್ ವಿನ್ನರ್ ಅಪ್ಪರ್ ಅಕ್ಲೆಗ್ಲ ಪ್ರೈಸ್ ಉಂಡು ಸೊ ಅಟಿಲ್ ದ ಕೋನೆಡ್ ಮಸ್ತ್ ಜಾಸ್ತಿ ಐಟಮ್ ಯೂಸ್ ಮಲ್ಪುವತೆ ಐಟ್ ಟೊಮೆಟೊಲ ನಮ್ಮ ಯೂಸ್ ಮಲ್ಪುವ ಮಾತ ಕಜಿಪ್ಪುಗು ಕನ್ನಡಡು ಟೊಮೆಟೊಗು ನಮ್ಮ ದಾದ ಪನ್ಪ ಒಂಚೂರು ಮೊಬೈಲ್ ಇಡ್ ರಿಸರ್ಚ್ ಲ ಮಲ್ಪೋಲಿ ಮೊಬೈಲ್ ಇಡ್ ನಾಡ್ಲೆ ಗೂಗಲ್ ಇಡ್ ಕನ್ನಡ ಹಾ ಟೊಮೆಟೊ ಇಂಗ್ಲಿಷ್ ಇಡು ಮಾರಾಯ ಮರ್ಯಾದೆಪ್ಪನ ಚೂರು ಗೂಗಲ್ ಮಲ್ಪಲೆಯ ಪೂರ ಇಟ್ಲ ಆನ್ಸರ್ ಕೊರ್ಪುಂಡು ಗೂಗಲ್ ಇಂತ ದೂಲೆ ದೂಲೆ ಸರ್ಚ್ ಮಲ್ಪಲೆ ಟೊಮ್ಯಾಟೊ ಕನ್ನಡ ಶುದ್ಧ ಕನ್ನಡದಲ್ಲಿ ಏನ್ ಹೇಳ್ತೇವೆ ಟೊಮ್ಯಾಟೊ ಅತ್ತು ಮಾರಾಯ ಪೂರೆಲ್ಲ ಪೆಟ್ಟಿಗೆ ಬಂದಿಲ್ಲ ಅರೆಲ್ಲ ತುಂಬಲೆ ಸುರುಕು ಬಲೆ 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 ಸರಿಯಾದ ಉತ್ತರ ಕೊಡ್ತೇವೆ ಅರೆಗೊರ ಜೋರಾಯಿನ ಕೈ ತಾಟಿ ಕೊರಡು ಗೂದೆ ಹಣ್ಣು ಇಸ್ ದ ರೈಟ್ ಆನ್ಸರ್ ಸೊ ಅನ್ವಿ ಅಂಡ್ ಟೀಮ್ ವೇದಿಕೆಗೆ ಬರಡು ಮ್ಯಾಶಪ್ ಸಾಂಗ್ ನಮಗೋಸ್ಕರ ಪಾಯ್ಗಂಡಲ್ಲ ರಿಪ್ಲೈ ಬರ್ಪುಣ ತುಕ ಹಾಯ್ ಬಾ ಉಲ್ಪಡ್ದ ಮೂಲೆ ಹಿಡ್ದು ಬತ್ತಿಲೆ ಕಾಂಡ್ ಹಾಯ್ ಬಂದವು ಏರ್ ಹಾಯ್ ಬಂದಿನಿ ಹಾ ಮಾಮು ಯಾಂದಾದ ಮಲ್ತದಿತ್ತ ಮಾವಿರಿಗೆ ಓಕೆ ಫೈನ್ ಒರ ಜೋರಾಯಿನ ಕೈ ತಾಟಿ ಮಾತರ್ಲ ಕೊರಡು ಸೊ ಮ್ಯಾಶಪ್ ಸಾಂಗ್ ಎಂಕುಲು ಸಾಂಗ್ ಕೇಂದ್ ತಾಟಿ ಎಂಕಲ ಉಂತೆರೆ ಬಲ್ಲಿ ನಿಕಲ ಸಾಂಗ್ ಅಂಚೊಪ್ಪೋಡು ಉಂತೆರೆನೆ ಬಲ್ಲಿ ಅಂಚೊಪ್ಪೋಡಿರ್ನ ಸಾಂಗ್ ಓಕೆ ಓವರ್ ಟು ಯು ಒಂದು ಮಳೆ ಬಿಲ್ಲು ಒಂದು ಮಳೆ ಮೋಡ ಹೇಗೋ ಜೊತೆಯಾಗಿ ತುಂಬಾ ಸೊಗಸಾಗಿ ಏನನು ಮಾತಾಡಿದೆ ವಿಕೇನ ಓದ್ಲಿರ್ ತೋಚಜಿರ್ ಬಾಯ್ಸ್ ಮಾತ ಎಸ್ಕೇಪ್ ಆಯ್ಲೆಕೊಂಡು ಪೂರ ಎಂಟ್ರೆನ್ಸ್ಗೆ ಹೋದಿರ ಅಂತ ಬೇಗ ಬರ ಹೊಡಿತೆ ಕ್ವಿಕ್ ಅದು ಬಡಾ ಪುಡ ಒನಸ್ ಕೊರ್ಕೈರಿಗೆ ಮಂಡೆ ಚಾಲ್ ಪುಡ್ಚಿ ನೀ ಬತ್ತಿನ ಬಿನ್ನೇರಿಗೆ ಬಂಜಿ ನಿಲ್ಕೆ ಒನಸಂತೂ ಉಂಡು ಅದೇ ಮಾಮ ಉಂಡದ ಒನಸ್ ಹಾ ಒನಸುಂಡು ಓಕೆ ಬಾಯ್ಸ್ ಒಲ್ಲರು ಬೇಗ ಕ್ವಿಕ್ ಅದು ಬರೋಡು ಬೇಗ ಏರ್ ಸ್ಟಾಪ್ ಆತಿನ ಗಡಿಯಾರ ಕಟ್ಟೊಂದು ಬೈದಾರು ವಾಚ್ ಕಟ್ಟೊಂದು ಬೈದಾರು ಆಕ್ಲೆಗೆ ಒಂಚಿ ಪ್ರೈಸ್ ಉಂಡು ಒಂದು ದಿನ ವಾಚ್ ಏರ್ ಕಟ್ಟೊಂದು ಬೈದಾರು ಆಕ್ಲೆಗೆ ಒಂಚಿ ಪ್ರೈಸ್ ಉಂಡು ರಪ್ಪಲ ಕೊಂಡು ಬರೋಡು ಏರ್ ಫಸ್ಟ್ ಬರ್ಬಾರೆ ಆಕ್ಲೆಗೆ ಪ್ರೈಸ್ ಉಪ್ಪುದಾರು ಆಕ್ಲೆಗೆ ಒಂಚಿ ಪ್ರೈಸ್ ಉಂಡು ಅತ್ತು ಮಾಮು ಇರ್ ಜೋಕುಲ್ನ ಕೈಡ್ದು ಕೊಡ್ತು ಕಡಬಿಡ್ರೆ ಜೀರೆ ಬರೋಡು ಬೇಗ ಬೇಗ ಲಕೊಂಬಲೆ ಇಜಂಡ್ ಇರ್ನ ಪ್ರೈಸ್ ಪೋಪುಡಿತ್ತೆ ಎಸ್ ಅರೆ ಲೆತೊಂಬರೋಡಿ ಬೇಗ ಲೆತೊಂಬಲೆ ಬರ್ಪೇರ್ ಲೆತೊಂಬಲೆ ಲೇ ಯಾನು ಸ್ಟಾಪ್ ಆತಿನ ವಾಚ್ ಬಂಡೆ ಒಂದು ನಡತೊಂದುಂಡತ ಇಜ್ಜ ತಿರ್ಗೊಂಡ್ರಂಡು ಇತ್ತ ಚಾಲ್ ಮಲ್ತಿನ ಸರ್ ಬಲೆ ದಯ ಮಲ್ತದು ವೇದಿಕೆಗೆ ಬರ್ತದ ನಾ ಗಿಫ್ಟ್ ನೀರು ಕಲೆಕ್ಟ್ ಮಲ್ಪೋಡು ಎಸ್ ಅನ್ಸಿನೆ ನೆಕ್ಸ್ಟ್ ದ ಲಕ್ಕಿ ಕ್ವೆಶ್ಚನ್ ದಾದ ಕೇಂಡರ್ ನಾಟ ಮೊಬೈಲ್ ಏರ್ನ ಮೊಬೈಲ್ ಲೋ ಬ್ಯಾಟ್ರಿ ಉಂಡು ಅಕ್ಲೆಗೆ ಒಂಜಿ ಪ್ರೈಸ್ ಉಂಡು ಏರ್ನ ಮೊಬೈಲ್ ಫೋನ್ ಉಡು ಅಲಕ್ಕ ಕಮ್ಮಿ ಬ್ಯಾಟ್ರಿ ಉಂಡು ಅಕ್ಲೆಗೆ ಒಂಜಿ ಪ್ರೈಸ್ ಉಂಡು ಬೇಗ ಬನೋಡು ಹಿಂಗ ನಂಬರ್ಸ್ ಬನೋಡು ಕಮ್ಮಿ ಏದುಂಡು ಮುಪ್ಪತ್ತ 91 31 ಮುಪ್ಪತ್ತ ಒಂಜೆ ಹಿಡಿದು ಕಮ್ಮಿ ಏರಂಡಲ ಉಲ್ಲಾರ 14 ಹಿಡಿದು ಕಮ್ಮಿ ಏರಂಡಲ ಉಲ್ಲಾರ 1% ಚಡೀರ್ ಬೇಗ ಬಲ್ಲೆ ಅದೇ ಬಲ್ಲೆ ನಿಕುಲ್ ಬೇಗ ಬನ್ನೋಡು ಐನಾ ಮೂಲು 1% ದಾರು ಉಲ್ಲಿರಿ ಹಾ 1% ದಾರ ನೈತ ಸ್ವಿಚ್ ಆಫ್ ಆಪಿನ ಹಿಡ್ದುಂಬು ಇರ್ನ ಐನದ ಯಾರು 1% ದಾರ ಬಲೆ ಎಸ್ ಸೊ 1% ದಾರ ಇರ್ನ ಪುದರೆ ಅಭಿಜ್ಞಾಗ ಜೋರಾಯಿನ ಕೈ ತಾಟಿ ಬರಡು ಎಸ್ ಕಂಗ್ರ್ಯಾಚುಲೇಷನ್ಸ್ ಏಳ ಮಾತ ಕೀಚೇನ್ ಉಂಡು ಗಾಡಿದ ಅವರ ರಪ್ಪ ಕೈದರ್ಪ್ಲೆಗೆ ಗಾಡಿದ ಕೀಚೇನ್ ರಡ್ರಡ್ ಕೈದರ್ತೊಂದುಲ್ಲ ಇವರಿಗೆ ಪಿರೌಟ್ ಪೂರರ್ನಲ್ಲ ಕೀಚೇನ್ ನೀಯೇ ಬತ್ತೊಂದನ ಎಂಚ ಏರ್ನ ಕೀಚೇನ್ ಪೂರರೆಡ್ಲ ಉದ್ದ ಉಂಡು ಅಕ್ಲೆ ಕೊಂಚಿ ಪ್ರೈಸ್ ಉಂಡು ಲಾಂಗೆಸ್ಟ್ ಕೀಚೇನ್ ವಿಲ್ ಗೆಟ್ ಅ ಪ್ರೈಸ್
ಕೀ ಚೈನ್. ಹಾ, ಗಾಡಿದ ಕೀ ಅವಡು, ಗಾಡ್ರೇಜ್ದ ಕೀ ಅವಡು, ಒಯ್ತ ಕೀ ಉಂಡು. ಕೀ ನಮ್ಮ ಹೈಯೆಸ್ಟ್ ಉತ್ತಮ ಕೀ ಬಾಕೊಂಬತ್ತಾರ ಒಂಜಿ ಕೀ ದಿಕ್ಕಂಡು. ಹಾ ಹಾ, ಒಂಚೂರು ಗುದ್ದೆ ಉಂಡು. ಹಾ, ನೀರ್ನ ಕೀ ಚೈನ್, ನೀರ್ನೇ ನೀರ್ನ ಕೀ ಚೈನ್ ಗಾಡಿದ ಕೈದಿರ್ಬಿಳೆ. ಹಾ ಸರ್, ದಯಮಾಲ್ತಿದ್ದು ಬಲೆ. ಥ್ಯಾಂಕ್ ಯು. ಜೋಕುಲ್ನ ಮುಖಾಂತರ ಅಂಡಲ್ಲ ಮಲ್ಲಕುಲ್ ಪ್ರೈಸ್ಗೆ ಒಂದುಲ್ಲೇರು ಜೋರಾನ ಕೈ ತಾಟಿ ಕೊರಡು ಸರ್. ಒಂಚೂರು ನನ್ನಲ್ಲಾತ್ ಮೋಟಿವೇಟ್ ಮಲ್ಪರೆಗೋಸ್ಕರ ಮಾತಿರ್ಲ ರಟ್ಟು ಕೈಲ್ನವರ ಮಿತ್ತುದಿರ್ಪುಲೆಗೋಸ್ಕರ. ಓಕೆ, ಸೊ ಮಾತಿರ್ಲ ರಟ್ಟು ಕೈ ಹೈ ಫುಲ್ ಹೈ ಮಿತ್ತು ಪೋಡು ಅಲ್ಪ ಉದ್ದು ದಿನಕುಲು ಕುಲ್ ದಿನಕುಲು ಮಾತಿರ್ಲ. ಓಕೆ, ಸೊ ಮ್ಯೂಸಿಕ್ 3 2 1 ಪನ್ಪೆ ಅಪ್ಪನಗ. ಓಕೆ, ಸೊ ಮಾತ ಕೈ ಮಿತ್ತು ಪೋಡು. ಏರು ಫಸ್ಟ್ ಬರ್ಪಾರು ರಟ್ಟು ಸಾರಾಡ್ದು ಜಾಸ್ತಿ ಏರ್ಲ ಉಲ್ಲಾರ ಏತು ಬರುಡು ಎದುರು ಬದು ಪನುಡು 13 ಅಲ್ಪ ನಲ್ಪ ಪೂರ 11 ಇನ್ನ 13 19 25 25 ಸಾರ 25 ಸಾರ ಉಲ್ಲೇರು ಮಾರೈತಿ 11 10 ರೆಜಿಂದ 2.5 ಇರ್ ಮರ್ಯಾದ ತರ ಅನ್ವಾರ್ರೆ ರಡ್ಡರ ಸಾರ ಪಂಡೇರು ಚಂಡ 11 ಸಾರ ದಾರ್ಬಲೆ 13 15 ಹಾ ಈರ್ ಅಲ್ಪಡ್ದು ಬಾರಿ ಇಂಚ ಬತ್ತನೆ ಇಂಚ 21 ಸಾರ 21 ಸಾರಗೂ ಬೀಟಾಕುನಕ್ಕು ಲೇರ್ಲ ಉಲ್ಲಾರ ಅವು ಅಂಚತ್ ಕಾಲಿ ನೆಟ್ಟೆ. ಓಕೆ, 21 ಅತೆ ಈರ್ ಮೂಲೆ ಉಂತುಲೆ ಇರಿಗೆ ಬೀಟ್ ಹಾಕುನಕ್ಕು ಲೇರ್ಲ ಉಲ್ಲರ ತುಕ ಫೋಟೋಗ್ರಾಫಿ ಟೀಮ್ ತಗುಲು ಕೇನುಜಿ ಯಾನು ಆಬ್ವಿಯಸ್ಲಿ ಉಪ್ಪುಡು. ಹಾ, ಏರ್ಲ ಇಜ್ಜಾರ ಅರೇನ್ ಬೀಟ್ ಹಾಕುನಕುಲು ಟಿಕ್ ಟಿಕ್ 1 21 ಸಾರ, ಟಿಕ್ ಟಿಕ್ 2 21 ಸಾರ, ಟಿಕ್ ಟಿಕ್ 3 ಫೈನಲೈಸ್ 21 ಸಾರ. ನಮ್ಮ ವಿನ್ನರ್ಗೆ ಜೋರಾಯಿನ ಕೈ ತಾಟಿನಿಗಳು ಮಾತಿರ್ಲ ಕರಡು. ಓಕೆ, ಆರು ಮೊಬೈಲ್ ಇಡು ಪೂರ ಫೋಟೋ ವಿಡಿಯೋ ದೀನೇಟ್ ಇನಿ ವಿನ್ನಾಯರು ಕದ್ರಿ ದೇವಸ್ಥಾನ ಪೋತ ರಪ್ಪ ಕೈ ಮಿತ್ತುದಿರ್ಪೋಡು. ಕದ್ರಿ ದೇವಸ್ಥಾನಕ್ಕೆ 8 ಜನ ಪೋತ. ಓಕೆ, ಕೆರೆಟ್ 8 ಜನ ಮೀತ ಅವಲ ಕೈ ತೆರ್ಪ್ಲೆ ತುಕ ಕೆರೆಟ್ ಮೀತಾರ ನಮ್ಮ ಅಲ್ಪ 8 ಕೆರೆ ಉಂಡು. ಓಕೆ, ಒಟ್ಟು ಕದ್ರಿ ದೇವಸ್ಥಾನ 8 ಕೆರೆ ಉಂಡು. 7 ರಾಂಗ್ ಆನ್ಸರ್. ಒರ್ಮನ ಏರ್ ಬಂಡಿನಿ ಎತ್ ಎನ್ಮ ಎನ್ಮ ಒರ್ಮ ರಾಂಗ್ ಆನ್ಸರ್. ರೈಟ್ ಆನ್ಸರ್ ದಯಮಲ್ತದು ಬಲೆ ಮಾಮ್. ಇರು ರಡ್ಡು ಕೈ ಇಂಚ ಮಲ್ಪುನಾಗ ಪಾಪ ಎಕಡ್ದು ಇಂಚ ಒಂಜಿ ಪ್ರೈಸ್ ಅಂಡಲ ಗೆನ್ನೋಡು ಬಂದು ಅಲ್ಪಡ್ದು ಪ್ರಯತ್ನ ಬರೋಂದುಲ್ಲೇರು. ಸರಿಯಾಯಿನ ಉತ್ತರ 10. ಏ ಪಾಂಡಲ ಕದ್ರಿಗೆ ಪೋಯರದ್ನಾಂಡ ಪೂರ ಕೆರೆಯನ್ನು ಸರೀಟ್ ಲೆಕ್ಕ ಮನ್ಪುಲೆ ಅಲ್ಪ ಒಂಜಿ ಕಾರ್ನರ್ ಜಾಲಿ ಪಾಡ್ದಿನ ಕೆರೆಲ್ಲ ಉಂಡು ಅವೆಲ್ಲ ಕೌಂಟ್ ಮಲ್ತದು ಪಂಡಿನಿ 10 ಕೆರೆ ಮಾತರ್ಲ. ಏನ ಫಸ್ಟ್ ಪುದರ್ಡು ಸುಮಾರು ಅಕ್ಷರಲುಲ್ಲ. ಫಸ್ಟ್ ಪುದರ್ಡು ಜಿಂಜ ಅಕ್ಷರ ಏರ್ನ ಉಂಡು. ಸರ್ನೇಮ್ ಇಜ್ಜಿ ಖಾಲಿ ಫಸ್ಟ್ ಪುದರ್ ಇತ್ತೆ ಸರ್ನೇಮ್ ಪೂರ ಸೇರ್ಪಂಡ ಕೆಲವರು ನಾರಾಯಣ ಗೋಪಾಲ ಕೃಷ್ಣ ಪೂರ ಒಪ್ಪುಡತೆ. ಓಕೆ, ಸೊ ಫಸ್ಟ್ ನೇಮ್ ಏರ್ನ ಜಿಂಜ ಉಂಡು ಬಲೆ ಜಪ್ಪುಡ್ದಿತ್ತು 11 ಲೆಟರ್ಸಾ 11 ಉಂಡುಗೆ 11 ಹಿಡ್ದು ಎರಡರ ಬೀಟ್ ಹಾಕುನಗುಲು ಉಲ್ಲಾರ ಓಲುಲ್ಲಾರ 15 ಲೇಟ್ ಬರ್ತಾರಂತೆ. ಹಾ, ಅಶ್ವಿತ್ ಯಾನ್ ಲೆಪ್ಪುನ ಕುಲಿತು ರಬ ರಬ ವೇದಿಕೆಗೆ ಬರೋಡು ಐದು ಬೊಕ್ಕ ನಮಕ್ ಮಾತರೆಗ್ಲ ಒನಸಿಗೆ ಬಿಡ್ರೆ ಉಂಡು ವಿಶಿಂಗ್ ಬಿಡ್ರೆ ಉಂಡು ತಡ ಮಲ್ಪರೀಜಿ ಅಶ್ವಿತ್ ದಯಮಲ್ತದ ವೇದಿಕೆ ದಂಚಿ ಬರೋಡು ಈರು ವೇದಿಕೆ ದಂಚಿ ಬತ್ತಿಜರ ನಾಡ ನಮ್ಮ ಕಾರ್ಯಕ್ರಮನ ದುಂಬುಕೋನ ಒಂದು ಇಜ್ಜಾಗೆ ಅಂಚ ರೂಲ್ಸ್ ಡಿಫೈನ್ ಮಲ್ತದೆ. ಸ್ವಸ್ತಿಕ್ ಅವಳು ಮಿತ್ತು ಪೋಪಿನಕ್ಲಿ ಚೂರು ಬತ್ತಲೆ ತುಗ ದೀಪಕ್ ಗಣೇಶ್ ನಿಖಿಲ್ ಬೇಗ ಬರೋಡು. ಗೇಮ್ ಮಸ್ತ್ ಸಿಂಪಲ್ ಲೇಟ್ ಮಲ್ಪರೀಜಿ. ಓಕೆ, ನಿಖಿಲಂದ ಬೈಕ್ ಎಂಟ್ರಿನಾ ಬೈಕ್ ಎಂಟ್ರಿ ಕೊರ್ರೆ ಬರೋದಿಲ್ಲೇರು. ಓಕೆ, ಓಕೆ, ಸೊ ಇತ್ತೆ ನಮ್ಮ ಬಾಯ್ಸ್ ಬರ್ಪಿನ ಮುಟ್ಟ ನೆಕ್ಸ್ಟ್ ದ ಕ್ವೆಶ್ಚನ್ ತಾತ ಕೇಂದ್ರ ಒಂದೇ ನಿಮಿಷ ಹೋಗ್ತಿಲ್ಲ ಈ ಫಸ್ಟ್ ಬಲೆ
ಬಲೆ ಇರ್ ಬಲೆ ಸರ್ ಇರ್ಲ ಬರೋಡರ್ ನೊಟ್ಟಿಗೆ ಪ್ಲೀಸ್ ಪ್ಲೀಸ್ ಯು ಆಚೆಗೋ ಇಲ್ಲಿ ಏರ್ ಮಾತೊಲ್ಲ ದಯಮಾಲ್ದು ರೋಹಿನಾಥ್ ಸುಭಾಷ್ ಧೋನಿ ಇಗುಲೆನ್ನ ಮರ್ಯಾದೆ ಇದೆ ಪೋರ ಅಂದ ಬೇಗ ಬರೋಡು ತೂಲೆ ಪೂರರಿಗ್ಲ ಬಡ ಒಂದುಂಡು ಮುಲ್ಕ ಆತ ಒಂದುಲ್ಲೇ ಎಸ್ ಸರ್ ಇವನ್ ಯು ಶುಡ್ ಹ್ಯಾವ್ ಜಾಯಿನ್ ನೋ ಎಸ್ ಹರ್ಷಿತ್ ಗುಲ್ತೊಂದುಲ್ಲೆ ರೀ ರಿಚ್ ಅಂದ ದಯಮಾಲ್ತದು ಒಯ್ದಿಗೆ ಹಿಂಗ ಬರ್ಪಾರಾ ಒಂದೊಂಜಿ ಅವು ಎಸ್ ಬಲೆ ಅರೆಗ್ಲ ಒಂಜಿ ಕೊರ್ಲೆ ಎಸ್ ಇತ್ತ ಬಲೂನು ಹಾ ಬಲೂನು ನಿತ್ತೆ ಇದೆ ಕೊಡ್ತೇವೆ ಒರಿನೆ ಹಾ ಬಲೂನು ನಿತ್ತೆ ಬ್ಲೋ ಮಲ್ತದು ಒಂಜಿ ಕಟ್ಟ ಪಾಟ್ ಲೈಕ್ ಮೀಡಿಯಂ ಸೈಜ್ ಯಾವ ಓಕೆ ಎಸ್ ಮ್ಯೂಸಿಕ್ ಲ ರೆಡಿ ಇದು ಉಪ್ಪುಲೆ ಓಕೆ ಮೀಡಿಯಂ ಸೈಜ್ ಬಾರಿ ಒಂಜಿ ಪುರ್ಲುದ ಕಲರ್ ಓಕೆ ಇತ್ತೆ ಮಾತರಿಗ್ಲ ಒಂಜಿ ಆ ಬಲೂನ್ ಪತ್ತೊಂದು ಹಾಯ್ ಮಲ್ಪ್ಲೆ ಹಾಯ್ ಬನೋಡು ಹಾಯ್ ಆಡಿಯನ್ಸ್ ನಿಕಲ್ಲ ಆಂಡ್ ಇಡಿಗಾಂಡ್ ಹಾಯ್ ಅಕ್ಲೆ ಬಂಡಿ ಮೊಗಲ ಹಾಯ್ ಉಂತೊಂದು ಹೆಚ್ಚಿ ಓಕೆ ಇತ್ತೆ ದಾಲ ಇಜ್ಜಿ ಆ ಬಲೂನು ನಿಗಲ ಶರ್ಟ್ ದೊಲೈ ಕುರ್ತಿ ದೊಲೈ ಪಾಡ್ದು ಶೋಕುಡು ಒಂಜಿ ಒರ್ಪದಿಂಗೊಲ್ದ ಬಂಜಿನಾನ ಆಕ್ಟಿಂಗ್ ಮನ್ಪೆರಂಡು ಆ ಆಕ್ಟಿಂಗ್ ಏರು ಪೊರ್ಲು ಮಲ್ತದ ನಡಪುವಾರು ಅಕ್ಲೆಗೆ ಪ್ರೈಸ್ ಉಂಡು ಓಕೆನಾ ಸೊ ಸುರುಕೆ ಬಂದ್ರೆ ಚೀರೊಂಚೂರು ಸುರುಕೆ ಬಂತುಂಡ ಈ ಜನ ಒಂಚೂರು ಬಲೂನು ಮಲ್ಲ ಮಲ್ತುದುಗೆ ಒಂದು ಮೂಜಿ ತಿಂಗೋಲ್ ಅದೇ ಮಲ್ಲಿಜಿ ನಮಕ್ ಕಮ್ಮಿ ತಿಂಗೋಲ್ದ ಕುಲ್ಲ ಬೋಡು ಮೂಜಿ ಜನ ಅಂಚಿ ಉಪ್ಪುಲೆ ಒರಿ ಏರಂಡಲ ವಾಕ್ ಮಲ್ತನಾಂಡು ನಿಕ್ಲೆಗ್ ಮ್ಯೂಸಿಕ್ ಆರ್ ಪಾಡ್ವೇರು ಏರ್ನ ಆಕ್ಟಿಂಗ್ ಸೂಪರ್ ಇಪ್ಪುಂಡು ಅಕ್ಲೆಗ್ ಪ್ರೈಸ್ ತಿಕ್ಕುಂಡು ಆಡಿಯನ್ಸ್ ನಿಕುಲ್ ಚೀಟಿಂಗ್ ಮಲ್ಪರೇಜಿ ನಿಕಲ ಕೈ ತಾಟಿ ಬೋಡು ಬೊಬ್ಬೆ ಬೋಡು ವಿಸಿಲ್ ಬೋರ್ಡೆ ಓಕೆ ಸೊ ಫಸ್ಟ್ ಏಡ ಮಲ್ಪಾಗ ನಿಕುಲ್ ಬಲ್ಲೆ ಮಿಥುನ್ ಏರು ಮೂಜಿ ತಿಂಗೊಲ್ದ ಬಂಜಿದಾರ್ಗೆ ಪುಣ್ಯ ತಿಳಿದೊಂದೇ ಉಂಟು ಪಾತ್ರನೇ ಒಂದಿಚ್ಚಿ ಓ ಬೊಡೆದಿಯ ಐಕೆ ಓಕೆ ಮಿಥುನ್ ಅನ್ನಗ ಬರಡು ಜೋರಾಯಿನ ಕೈ ದಾಟಿ ಮ್ಯೂಸಿಕ್ ಪ್ಲೀಸ್ ಸೊ ಶೋ ಕೂಡ ಅವಳು ಪೂರ ಪಾಡು ಉಲೈ ಪಾಡು ಶರ್ಟ್ ದಲೈ ಎಸ್ ಹೋಯ್ ಪಾಡ್ ಪಾಡ್ಕೊಂಡು ಇನ್ನ ಶರ್ಟ್ ದ ಗುಬ್ಬಿಂದೆ ಪುಲೆ ಪಾಡು ಉಲೈ ಪಾಡ್ ಶರ್ಟ್ ದ ಬಟನ್ ದೆ ಪುಲೆ ಸೂಪರ್ ನನ್ನಲ್ಲ ಉಲೈ ಪಾಡು ಹೋಗ್ಬಿಟ್ಟು ನನ್ನಲ್ಲ ಅವು ಎಂಚಿನಿ ಆರು ಇರನಿಯ ಪೆದ್ದುವೇರ ಅಂದು ಮಾರ್ರೆ ಅಂಚಾತುಂಡು ಪಾಡು ಮಿತ್ತು ಪಾಡು ರೆಡಿ ನಿಕುಲ್ ಬರಿಟ್ ಉಂಟಲ್ಲ ಇತ್ತ ಬರಿಟ್ ಸ್ಟಾರ್ಟಿಂಗ್ ಇರ್ನ ವಾಕ್ ಶೋಕ್ ಔಟ್ ಆಕ್ಟಿಂಗ್ ಓಕೆ ಆಡಿಯನ್ಸ್ ಬರಡಿ ಜೋರಾಯಿನ ಕೈ ತಾಟಿ ಬೊಬ್ಬೆ ಕಮ್ ಆನ್ ಎಸ್ 3 2 ಐನ್ಕ ಗೊತ್ತು ಜೀರ್ ಸೋಪರೆ ಮಾತ್ರ ಬಲ್ಲಿ ಓಕೆ ಓಕೆ ಆಡಿಯನ್ಸ್ ಬರಲು ಜೋರಾನ ಕೈ ತಾಟಿ ಮೊಬೈಲ ಎಸ್ ಏನ್ ತಿಂಗ್ ಮಾಡುಲೆ ಪೆದ್ದು ಬೇರೆ ಶರ್ಟ್ ದ ನಡುಟು ಪೂರ ಗ್ಯಾಪ್ ಆತುಂಡು ಎಸ್ ಸೂಪರ್ ನೆಕ್ಸ್ಟ್ ಶೋಕ್ ನಡಪುಡಿ ಅರೆಗೆ ಒಟ್ಟಿಗೆ ಸಪೋರ್ಟ್ ಉಲ್ಲ ಸ್ಟಾರ್ಟ್ ಇರ್ ನಡಪೋಡು ಆಕ್ಟಿಂಗ್ ಮಲ್ಪೋಡು ಆರೊಂಚೂರು ರಿಲ್ಯಾಕ್ಸ್ ಆದ ಬೊಕ್ಕ ಮಲ್ಪೋರ್ಗೆ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ವಿಕಿ ಅನ್ನಾಕಿ ಎಸ್ ಎಕ್ಸಾಕ್ಟ್ಲಿ ಒರ್ಮತಿ
ಮಸ್ಟ್ ಬಿ ಬ್ಲಾಕ್ ಅಂದ ಅಂಚೆನೆ ಅಂಡ್ ಇದು ಇರ್ನಾತಿಜಿ ನೆಕ್ಸ್ಟ್ ಇರ್ನ ಶೋಕ ಅವಡು ಆಡಿಯನ್ಸ್ ಬರಡೆ ಕೈ ತಾಟಿ ಸೂಪರ್ ಅವಡು ಖಾಲಿ ನಡ್ತೊಂಬರ್ಬಿನದ್ದು ಆಕ್ಟಿಂಗ್ ಮನ್ಪೂಡ ಇತ್ತೆ ಮಾತ ಮಂಜಿನ ಕುಲ್ಲ ಒಟ್ಟಿಗೆ ಒಂಜಿ ಡ್ಯಾನ್ಸ್ ಇಂಚ ಮಲ್ತು ಮಾತಿರಲ್ಲ ಸರಿ ಆದ್ಮೇಲೆ ಹೊಸ ಫ್ಯಾಮಿಲಿ ಮೆಂಬರ್ ಉಂಟು ಹಾ ಓಕೆ ಇತ್ತೆ ಅಂದು ಡೆಲಿವರಿ ಆಪುಜಿ ಮಂಡೆ ಚಂದ ಕೊಡ್ಸಿ ಬೇತೆ ಮ್ಯೂಸಿಕ್ ಪಾಡ್ಲಿ ಯಾಕಲ್ಲ ಒಂಜಿ ಡ್ಯಾನ್ಸ್ ಉಂಡು ಹಾ ಸೊಟ್ಟ ಹಾ ಸೂಪರ್ ಬಂದಿರ್ಗಾಡು ಹಾ ಹಾ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಏನಿದೆ ಈ ಗೇಮ್ ದ ವಿನ್ನರ್ ಏರ್ಲತ್ತು ನಮ್ಮ ಮಿಥುನನೇ ಸುಮಾರು ಸೂಪರ್ ಆದ ಆಕ್ಟಿಂಗ್ ಮಲ್ತದೇರ ಓಕೆ ಸೊ ಆರೆ ಏನಿದೆ ಈ ಗೇಮ್ ದ ವಿನ್ನರ್ ಅದು ಪೇರ್ 18 ವರ್ಷದ ಮಿತ್ತದ ಪೊಣ್ಣುಲೇರುಲ್ಲೇರು ಮತ್ನಾತಿನ ಕುಲ್ಲ ಹಾಕೊಂಡು ವೇದಿಕೆಗೆ ಬರೋಡು 18+ ಬೇಗ ಬೇಗ ತುಲೆ ಮಾತಿರಿಲ್ಲ ಮೇಡಮ್ ನಿಖುಲ್ ಚೀಟಿಂಗ್ ಮಲ್ಪರೆ ಇಜ್ಜಿ ಹಾ ಮಾತು ಅಲ್ಪ ಉಂಟೊಂದು ತೆಲಿಪರೆ ಮಾತ್ರ ಪಾರ್ಟಿಸಿಪೇಟ್ಲ ಮಲ್ಪೋಡು ಬಲೆ ಬೇಗ ಈಚನೆ ನಾಡೆ ಮೈಕ್ ಬತ್ತೊಂಬರೋಡ ಪೋಡು ಬೇಗ 18+ ಶ್ರೀರಕ್ಷ ಏರಂಡಲ ಫ್ರೆಂಡ್ ಉಲ್ಲೇರೆ ಇರ್ನ ಲೆಪ್ಪುನ ತೂಲೆ ಅಲ್ಪ ತೂಲೆ ಇಂಕ ಬಂದೆ ಯಾನ್ ಲೆಪ್ಪು ಬಂದೆ ಲಕ್ಕದಂದುಲೆ ಹೊರ ತೂಲೆ ಮಾತಿರ ಮಮತಾ ಸೌಮ್ಯ ಅಮ್ಮು ಚಿನ್ನು ಮಾತ ಬಲೆ ಹಾ 18+ ಮದ್ನಾತಿನ ಕುಲ್ಲ ಆಪುಂಡು ಒಂದು ಬಂತೆ ಯಾನ ಈರು ಓಡೆ ಪೋಪಿನಿ ಈರು ಬರ್ಪು ಜಾನ ಹಾ ಓಕೆ 18+ ಈರಿಡೆ ಬನ್ನಿ ಹಾ ಏರ್ಲಿಚ್ಚ ಒಳ್ಳೆ ನನ್ನ ಫ್ರೆಂಡ್ಸ್ ನ ಲೆತ್ತಿನ ಕುಲೋದೆ ಲಾವಣ್ಯ ಆಶಾ ಅಂದೆ ಒಂಚಿ ಮಾಡಂ ಬತ್ತೆ ದಯಮಾಲ್ತಿದು ವೇದಿಕೆಗೆ ಬಲೆ ಮೇರೆಗೋರ ಜೋರಾಯಿನ ಕೈತಾಟಿ ಬರಡು ಗೇಮ್ ಸಿಂಪಲ್ ಉಂಡು ಓಕೆ ಖಾಲಿ ಪಾರ್ಟಿಸಿಪೇಷನ್ ಲೇಡೀಸ್ ಲಕ್ಲೆ ನಿಗುಲು ಮಾತಿರ್ಲಕ್ ಹೊರಡು ಮೇಡಮ್ ಇದ್ರ ಬುದ್ಧರು ಪೂರ್ಣಿಮಾ ಪ್ರಿಯಾ ಆಶಾ ಪ್ರವೀಣ್ಗೆ ಜೋರಾಯಿನ ಕೈತಾಟಿ ಬರಡು ಸುರೂಕಾದ ಬೈದೇರಾರು ಓಕೆ ಎಸ್ ಧನು ಅಶ್ವಿನಿ ಗೇಮ್ ಮಸ್ತ್ ಸಿಂಪಲ್ ಓಕೆ ಟಂಗ್ ಟ್ವಿಸ್ಟರ್ ಗೇಮ್ ಅವೇ ಅತಿ ಸುಲಭದ ಬೊಚ್ಚಿ ಬಂಡ ಇರೆ ಲಾರಿ ಹೋಗ್ಬಿಡತ್ತೆ ಸೌಂಡ್ ಎಂಜ ಮಾಡ್ಕೊಂಡು ಈಗಲ್ಲ ಲಾರಿ ಬಾರಿ ಜೋರ್ದ ಲಾರಿ ತಾಂಡತೆ ಕುಸಲ್ಗೊಬ್ಬೊರ್ಚಿ ಲಾರಿದ ಸೌಂಡ್ ಎಂಚ ಮನ್ಪುಡು ಲಾರಿ ಪೋನಾಗ ಎಂಚನ ಹಾಪುಂಡು ಇರ್ನೊಂಜಿ ಸೌಂಡ್ ಜೋಕುಲು ಮಲ್ತೊಂದುಲ್ಲೆ ಹಾರ್ನ್ ಪಾಡು ಜೇರಿ ಹಾರ್ನದ ಬುಟ್ಲೆ ಇರ್ ಸೌಂಡ್ ಮನ್ಪುಲೆ ಅದೇ ಅಂದೇ ಅಲ್ಪ ಜೋಕ್ಲೆನ್ ತೂಲೆ ಎಂಗಲ ಲಾರಿ ಸೂಪರ್ ದ ಲಾರಿ ಕುಸಲ್ಗೊಪ್ಪೋಚೆ ಎಂಗಲ ಲಾರಿಡ ಆರಿ ಯೋಚನೆ ಮಂತೊಂದುಲ್ಲೇರಿ ಇನಿ ಲಾರಿಯನ್ನ ಪೋಪುಂಡ ಇಜ್ಜ ಬಂದ್ ಏರ್ಪಾಡೊಂದುಲ್ಲೇರಿ ಪಲ್ಲೆ ಮ್ಯಾಮ್ ಎಂಗಲ ಲಾರಿ ಗಾಲಿಡೆ ಪೋಂಡು ಊಗೆ ಎಸ್ ಒಂದು ಲಾರಿ ಹತ್ತುಯಾ ಒಂದು ಎಲ್ಲಿಯ ಗಾಡಿ ಪಲ್ಲೆ ಬಾರಿ ರಂಪುದ ಲಾರಿ ಎಂಕಲ್ಲ ಓಕೆ ಸೂಪರ್ ನಾಲೈಜಿ ಬ್ಲೂ ಲಾರಿ ರೆಡ್ ಲಾರಿ ಪಂಡ್ಲಾಂಡ್ ಅವೇನು ಏರು ಎಡ್ಡೆ ನೀಟ್ ಅದು ಮಸ್ತ್ ಸತಿ ಪನ್ಪರ್ ಅಕುಲಿ ಗೇಮ್ ದ ವಿನ್ನರ್ ಅದು ಉಪ್ಪರ್ ಓಕೆ ಬ್ಲೂ ಲಾರಿ ರೆಡ್ ಲಾರಿ ಓಕೆ ವಿಲ್ ಸ್ಟಾರ್ಟ್ ಫ್ರಮ್ ಯು ನಿಕಂಡ ಕೇಂಡೆ ನಾನು ಪೋಲೆಗೆ ಕುಲ್ಲುಲೆ ಮಾತಲ್ಪ ಸಾಲ ಅದು ಬೊಕ್ಕ ಲೆಪ್ಪುನಾಗ ಬರೋಡು ಕುರ್ಚಿ ಅಲ್ಪ ನೆಕ್ಸ್ಟ್ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಆಡಿಯನ್ಸ್ ಜೋರಾಯಿನ ಕೈತಾಟಿ ಕೊರ್ಲೆ ನಮ್ಮ ಲಾರಿ ನಡುಟೆ ಜರ್ಕ್ ಹಾಕೊಂದುಂಡು ನೆಕ್ಸ್ಟ್ ದ ಲಾರಿಗೆ ಪೋಪೆ ಯಾನು ಪುರ್ಸೋತಿಜ್ಜಿ ನಮಕ್ ಇಂಚ ಬರ್ಪುಡತ್ತೆ ಬೊಕ್ಕ ಪನ್ಕ ಗುಡೋರ ಇಂಚ ನನ್ನ ಲಾರಿ ಬಿಡೊಂದು ಕುಲ್ಲುಣ್ಣ ಅಂಡಿಲ್ಲ ಸ್ಟಾರ್ಟ್ ಅತ್ತೆ ಇರ್ನ ಮಾಡೆಲ್ ಇತ್ತೆ ನಮಕ್ ಪೊಡ್ಚಿ ಬ್ಲೂ ಲಾರಿಲ ರೆಡ್ ಲಾರಿಲ ಆತೆ ಬ್ಲೂ ಲಾರಿ ರೆಡ್ ಲಾರಿ ಇರಿ ಇಂಚ ಫಂಡಲ್ಡ ಅಲ್ಪ ಜೋಕುಲ್ಲ ಪನ್ಪೇರು ಬ್ಲೂ ಲಾರಿ ರೆಡ್ ಲಾರಿ ಬೇಗ ಪನೋಡು ಚೂರು ಸ್ಟಾರ್ಟ್ ಬ್ಲೂ ಲಾರಿ ರೆಡ್ ಲಾರಿ ಅವು ರೆಡ್ ಲಾರಿ ಅತ್ತಿ ಒಂಜೇ ಲಾರಿ
ಬ್ಲೂ ಒಕ್ಕ ರೆಡ್ ಹಾ ಮ್ಯಾಮ್ ಈರ್ ಬನೋಡೆತ್ತೆ ಈರ್ ಹಾ ಆರು ತೆಲ್ತದಾರ್ನ ಕನ್ನಡ ನಿಲ್ಕೆ ನೀರೇ ಜಿಂಜದು ಬೋತು ನನ್ನ ಆ ರೀತಿ ಲಾರಿನ ಪಲ್ಟಿ ಮನ್ಪೇರು ಖಂಡಿತ ದಾಲ ವಡೊಂಜಿ ಲಾರಿನ ತೂದು ಬಿಡು ಕರ್ನಲೊಂಜಿ ಹಾ ಬಲೆ ಮ್ಯಾಮ್ ಬ್ಲೂ ಲಾರಿ ರೆಡ್ ಲಾರಿ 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 ಆಡಿಯನ್ಸ್ ಬರಡು ಜೋರಾಯಿನ ಕೈ ದಾಟಿ ಸೂಪರ್ ಮ್ಯಾಮ್ ಹಾ ಅರೆ ಅರೆಗೆ ಇಂದು ನಿಕುಲು ಸೋಲು ಒಪ್ಪರಿಚ್ಚಿ ಪಾರ್ಟಿಸಿಪೇಷನ್ ಮನ್ಪೊಡೆ ದುರ್ಬಲೆ ಹಾ ಎಸ್ ಆಡಿಯನ್ಸ್ ಅವರ ಜೋರಾಯಿನ ಕೈ ದಾಟಿ ಕೊರ್ಲೆ ಎಸ್ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ಮೋಲು ಕಣ್ಣು ಮುಚ್ಚೊಂದು ದಾದ ಮಂತ್ರ ಪನ್ಪಿನ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ಲಾಲಿ ಲಾಲಿಪಾಪ್ ಇಲ್ಲಡ್ತಿ ನೋಡು ನಮ್ಮ ಒಟ್ಟಿಗೆ ಗುಲೊಂದು ಬಲೆ ಮ್ಯಾಮ್ ಹಾ ಅದು ಬಂದಾರಪ್ಪ ಹಾ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ಆರು ಕನ್ನಡ ಮಾತ ಕುಂಬಾರ ಒಂದು ಅರ್ನ ರೆಡ್ ಲ ಬ್ಲೂ ಲ ಒಂಜೆ ಕಾಂಡು ಓಕೆ ಒಂಜಿ ಮ್ಯೂಸಿಕ್ ಪಾಡ್ಲೆ ಒಟ್ಟಿಗೆ ಒಂಜಿ 4 ಸ್ಟೆಪ್ ಪಾಡ್ಗ ಬೊಕ್ಕ ಪ್ರೈಸ್ ಕೊರ್ಪೆ ಅವೆ ಐನಡ್ ಬೊಕ್ಕ ನಿಕುಲು ವೇದಿಕೆನು ಬಿಡ್ದು ಕೊರೋಲಿ ಸೊ ಮ್ಯೂಸಿಕ್ ಪ್ಲೀಸ್ ಒಂಜಿ ಡಾನ್ಸ್ ದ ಒಂಜಿ ಪದ್ಯ ಪಾಡುವೆರು ಅಡೆಗೆ ಒಂಜಿ 2 ಸ್ಟೆಪ್ ಪಾಡಿ ಅರ್ನಾಂಡ್ ಓಕೆ ಎಸ್ ಆಡಿಯನ್ಸ್ ಜೋರಾನ ಕೈ ತಾಟಿ ಬರೋಡು ಎಸ್ ಕಮ್ ಆನ್ ಮೇಕ್ ಸಮ್ ನಾಯ್ಸ್ ಬಾಯ್ಸ್ ಆಲ್ ಆರ್ ವಿಸಿಲ್ ಬರೋಡು ಸೊ ಒನ್ಸ್ ದ ಕೌಂಟರ್ ಓಪನ್ ಆತುಂಡು ಚಿಂಚ ಕ್ರ್ಯಾಕ್ ಉಂಡು ಅಕ್ಲೆಗ್ ಒಂಜಿ ಪ್ರೈಸ್ ಉಂಡು ಏರ್ನ ಮೊಬೈಲ್ ಉಂಡು ಮಸ್ತ್ ಕ್ರ್ಯಾಕ್ ಉಂಡು ಅಕ್ಲೆಗ್ ಒಂಜಿ ಪ್ರೈಸ್ ಉಂಡು ರಪ ವೇದಿಕೆಗೆ ಬಂದದು ಅಮ್ಮನೇ ಒಳ್ಳೆದಮ್ಮ ಅಮ್ಮ ಇಲ್ಲದೊಂಬಲೆ ಹಾ ಮಾಮಿ ಇಲ್ಲದೊಂಬಲೆ ಏರ್ನಲ್ಲ ಮೊಬೈಲ್ ಉಂಡು ಚಿಂಚ ಕ್ರ್ಯಾಕ್ ಏರ್ನ ಉಂಡು ಎದುರು ಬರೋಡು ಒಂಜಿ ಫೋನ್ ಆಲ್ರೆಡಿ ಬತ್ತದ ಆಂಡ್ ಅಪ್ಪಲ್ಲೇ ಕುಲೆದುಗ ಹಾ ಅವ ಆಂಡ್ ಅಲ್ಪ ಬತ್ತದ ಆಂಡ್ ವಿನ್ನರ್ ಪ್ರೈಸ್ ಉಂಡು ನಿಕಲ್ ಅಂಗಿ ತೂದು ಏತ್ ಕಲ್ಲರ್ ಉಂಡು ಲೆಕ್ಕ ಮಲ್ಪೋಡು ಅವು ಪ್ಲೇನ್ ಏರ್ನ ಅಂಗಿಡು ಜಿಂಜ ಕಲ್ಲರ್ ಉಂಡು ಅಂಚಿನೇ 1 2 3 4 5 ಏತುಂಡು ದಾಟಿ ಬರೋಡು ಓಕೆ ನೂದು ಮುಟ್ಟ ಒರ್ಮ ನಂಬರ್ ಏತ್ ಸತಿ ರಿಪೀಟ್ ಹಾಕೊಂಡು ಒಂಜೆಡ್ದು ನೂದು ಮುಟ್ಟ ಮತ್ತೊಂಜಿ ರಾಂಗ್ ಆನ್ಸರ್ 10 ರಾಂಗ್ ಆನ್ಸರ್ ರಾಂಗ್ ಆನ್ಸರ್ ರಾಂಗ್ ಆನ್ಸರ್ ರಾಂಗ್ ಆನ್ಸರ್ 19 ತಪ್ಪ ಆನ್ಸರ್ ರಾಂಗ್ ಆನ್ಸರ್ ರಾಂಗ್ ಆನ್ಸರ್ ರಾಂಗ್ ಆನ್ಸರ್ ಸ್ಟಾಪ್ ಮಲ್ಪುನಾಗ ಬಾಲ್ ಏರ್ನ ಕೈ ತುಪ್ಪುಂಡು ಅಕುಲು ವಿನ್ನರ್ ಅದು ಉಪ್ಪುವೆ ಓಕೆನಾ ಸೊ ಇಡೀ ಕ್ರೌಡ್ ಬಾಲ್ ಪಾಸ್ ಮಲ್ಪೋಡು ಜಾಗ್ರತೆ ಮಲ್ಪೋಡು ಓಕೆ ಸ್ಟಾರ್ಟ್ ರೆಡಿನಾ 3 2 1 ಸ್ಟಾರ್ಟ್ ಎಸ್ ಮ್ಯೂಸಿಕ್ ಆವೊಂದು ಪಡು ಪಾಸ್ ಆವೊಂದು ಪಡು ಅಂಚಿ ಒಪ್ಪರಿ ಜಿಂಜಿಲ ಬರೋಡು ಅಂಚ ಪಾಸ್ ಮಲ್ಪೋಚಿದ ಅಕ್ಕೋಡ್ ನಿಕುಲು ಬತ್ತೋಡು ಬಾಲ್ ನೆಕ್ಸ್ಟ್ ಬಾಲ್ ಬಾಲ್ ಹೈಯೆಸ್ಟ್ ಬಾಲ್ ಎಸ್ ಓಕೆ ಸೊ ಸ್ಟಾಪ್ ಏರ್ನ ಕೈಟುಂಡು ಮಿತ್ತುಂಡ ಅಂಚಡ ಕೂಡ ಪಾಸ್ ಮಲ್ಪಲೆ ತುಕ ಎಸ್ ಪಾಸ್ ಮಲ್ಪೋಡು ಪಾಸ್ ಬಾಲ್ ಪಾಸ್ ಮಲ್ಪಲೆ ಪಿರ ಬರೋಡು ಬಾಲ್ ಅಂಚೆ ಒಬ್ಬರಿ ಚಿಂಚಲ ಬರೋಡು ಪಾಸ್ ಮಲ್ಪಲೆ ಸ್ಟಾಪ್ ಏರ್ನ ಕೈಟುಂಡು ಲಕ್ಕಿಲೆ ಪ್ಲೀಸ್ ಬಲೆ. Thank you so much for choosing me as an host of the show.